ಒಂದು ಊರಿನಲ್ಲಿ ಗಂಗಯ್ಯ ಮತ್ತು ಮಾಲತಿ ಎಂಬ ಗಂಡ ಹೆಂಡತಿ ಇರ್ತಾರೆ. ಒಂಜಿ ಊರುಡು ಗಂಗಯ್ಯ ಬೊಕ ಮಾಲತಿ ಪನ್ಪಿನ ಕಂಡನಿ ಬೊಡಿದಿ ಉಪ್ಪುವೆರು. ಗಂಗಯ್ಯ ಒಳ್ಳೆ ಮನಸ್ಸಿನ ವ್ಯಕ್ತಿ. ಗಂಗಯ್ಯ ಎಡ್ಡೆ ಮನಸ್ಸುದ ನರಮಾನಿ. ಮಾಲತಿ ಆಸೆ ಬುರುಕಿ ಹೆಂಗಸು. ಮಾಲತಿ ಅಂಗಲಪುದ ಪೊಂಜೋವು. ಇವರಿಗೆ 3 ಗಂಡು ಮಕ್ಕಳು. ಮೊಕ್ಲೆಗ್ ಮೂಜಿ ಆಣು ಜೋಕುಲು. ಮೊದಲನೆಯವನ ಹೆಸರು ವರುಣ್. ಕಡೀರ್ದಾಯನ ಅಥವಾ ಸುರುತಾಯನ ಪುದರ್ ವರುಣ್. ಮಧ್ಯದವನ ಹೆಸರು ಕಿರಣ್. ನಡುವನೆನ ಪುದರ್ ಕಿರಣ್. ಕೊನೆಯವನ ಹೆಸರು ತರುಣ್. ಅಕೇರಿದಾಯನ ಪುದರ್ ತರುಣ್. ವರುಣ್ ಮನೆಗೆ ಹಿರಿಮಗ ಆದ್ರೂ ಮಹಾ ಕೆಲಸಗಳ್ಳ. ವರುಣ್ ಇಲ್ಲಗ ಸುರುತ ಮಗೆ ಆಂಡಲ ಮಲ್ಲ ಬೇಲೆ ಕಲ್ವೆ. ಕಿರಣ್ ಆಟೋ ಡ್ರೈವರ್ ಆಗಿ ಕೆಲಸ ಮಾಡಿಕೊಂಡಿದ್ದಾನೆ. ಕಿರಣ್ ರಿಕ್ಷಾ ಡ್ರೈವರ್ ಆದ ಬೇಲೆ ಮಲ್ತೊಂದುಲ್ಲೆ. ತರುಣ್ ಕಾಲೇಜ್ ಕಲಿಯುತ್ತಿರುವ ಹುಡುಗ. ತರುಣ್ ಕಾಲೇಜ್ ಕಲ್ತೊಂದುಪ್ಪುನ ಜವನ್ಯೆ. ಪದಗಳ ಅರ್ಥ ಕನ್ನಡ, ತುಳು. ಒಂದು ಒಂಜಿ, ಊರಿನಲ್ಲಿ, ಊರುಡು. ಮತ್ತು ಬೊಕ, ಎಂಬ, ಪನ್ಪಿನ, ಗಂಡ, ಕಂಡನಿ. ಹೆಂಡತಿ ಬೊಡೆದಿ, ಇರ್ತಾರೆ, ಉಪ್ವೆರು, ಒಳ್ಳೆ, ಎಡ್ಡೆ. ಮನಸ್ಸಿನ, ಮನಸ್ಸುದ, ವ್ಯಕ್ತಿ, ನರಮಾನಿ, ಆಸೆ ಬುರುಕಿ, ಅಂಗಲಪು. ಹೆಂಗಸು ಪೊಂಜೊವು. ಇವರಿಗೆ ಮೊಕ್ಲೆಗ್ 3 ಮೂಜಿ. ಗಂಡು ಆಣು, ಮಕ್ಕಳು ಜೋಕುಲು. ಮೊದಲನೆಯವನ ಕಡಿರದಾಯನ ಅಥವಾ ಸುರುತ್ತಾಯನ. ಹೆಸರು ಪುದರ್. ಮಧ್ಯದವನ ನಡುವನೆನ. ಕೊನೆಯವನ ಅಕೇರಿದಾಯನ. ಮನೆಗೆ ಇಲ್ಲಗ್, ಹಿರಿಮಗ, ಸುರುತಮಗೆ, ಆದ್ರೂ ಆಂಡಲ. ಮಹಾ, ಮಲ್ಲ, ಕೆಲಸಗಳ್ಳ, ಬೇಲೆ ಕಲ್ವೆ, ಆಗಿ, ಆದು. ಕೆಲಸ, ಬೇಲೆ, ಮಾಡಿಕೊಂಡಿದ್ದಾನೆ, ಮಲ್ತೊಂದುಲ್ಲೆ, ಕಲಿಯುತ್ತಿರುವ, ಕಲ್ತೊಂದುಪ್ಪುನ, ಹುಡುಗ, ಜವನ್ಯೆ. ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿದ್ರೆ ದಯವಿಟ್ಟು ನನ್ನ ಚಾನಲ್ಗೆ ಲೈಕ್, ಶೇರ್ ಮತ್ತು ಸಬ್ಸ್ಕ್ರೈಬ್ ಮಾಡೋದನ್ನು ಮರಿಬೇಡಿ. ಥ್ಯಾಂಕ್ ಯು.